हाय फ्रेंड्स here ಮತ್ತೆ ಪೇಮೆಂಟ್ ಜಾರಿತ್ಯಾವಿನಿ ಸಬ್ಸ್ಕ್ರೈಬ್ ಪ್ಲೇ ಶೇರ್ ಮನ್ ಪ್ಲೇ ಕಮೆಂಟ್ ಪ್ಲೇ ಈತ ವಿಡಿಯೋ ದಾಯ್ತ ಪಂಡ ಲಕ್ಷಣ ಬರ್ಸದ ಜೂನ್ 15 ಆತಂಡು ಐತ ವಿಡಿಯೋ ಇನಿ ತೋಜವೊಂದುಲ್ಲ ಒಂದು ಮೂರನೇ ಜೂನ್ 15 ಫಸ್ಟ್ ಸೆಲೆಬ್ರೇಷನ್ ಮಂತನೆ ಪಂಡ ನಮ್ಮ ಅಂಗನವಾಡಿ ಇಲ್ಲದ ಕೈತಲೆ ಒಂಜಿ ಅಂಗನವಾಡಿ ಉಂಡು ಅಲ್ಪ ಅಲ್ಲಿ ಶಾಲೆಗೆ ಒಂದಿಪ್ಪಲು ಅಂಚ ಅಲ್ಪ ಸೆಲೆಬ್ರೇಷನ್ ಮಂತ್ ಕತ್ತಲೆಗೆ ನಮ್ಮ ಇಲ್ಲ ಸೆಲೆಬ್ರೇಷನ್ ಮಂತ ಮಾತೆರ ಲೇಯರ್ಲ ಎತ್ತೀಜ ಈ ಒಂದು ಕೆಲವದಕ್ಲಿಗೆ ಗೊತ್ತಿತ್ತಂಡು ಅಂಚ ಆಕಲ್ ಬತ್ತಿತ್ತೇರು ಅಂಚ ಅಂಗನವಾಡಿದ ವೀಡಿಯೋ ಚೂರುಂಡು ಐನ್ಲತ್ತು ಒಂದು ಬಲೆ ಬೊಕ ಇನಿತ ವೀಡಿಯೋ ದಾಯ್ತ ಪಂಡ ಲಕ್ಷಣ ಗಿಫ್ಟ್ ದಾಯ್ತ ಮಾತ ತಿಕ್ಕುದುಂಡು ಎಂಕಲ್ ದೆತ್ತ ತೂತ ದಾಯ್ತ ಮಾತಂದು ಅಂಡ ನಿಕ್ಲೆಗ್ ತೋಜಾರ ಪಡದು ಎಂಕಲ್ ಈ ವಿಡಿಯೋ ಮಂತೊಂದುಲ ಫುಲ್ ವಿಡಿಯೋ ತೂಂದು ಬಲೆ ಫಸ್ಟ್ ಅಂಗನವಾಡಿ ಮಂತನ ವಿಡಿಯೋ ಮಾತ ಉಂಡು ಐನ್ ತೂಂದು ಬಲೆ Happy birthday, happy birthday to you. ಹುಟ್ಟುಹಬ್ಬದ ಶುಭಾಶಯಗಳು ಇವರಿಗೆ. ಇತ್ತೆ ನಮ್ಮ ಇಲ್ಲಲ್ಲಿ ಸೆಲೆಬ್ರೇಷನ್ ಮಂತನ ವಿಡಿಯೋ ಅಂತೂ ಒಂದು ಬಲೆ ಫ್ರೆಂಡ್ಸ್.
ಇವರೇನಾ ಅಪ್ಪಗರೇನಾ जंकले बीच तो जंकले मगल ने बीच जंकले मगल बात तो दिन चले ಜೋಕ್ಲು ಲತಾ ಜೋಕ್ಲುಗ ದೊಡಪ್ಪಲ ದೊಡಮಲ್ಲ ಮಾತ್ರ ಬಾಕ ಯಾರ್ಲಚ್ಚಿ ಇತ್ತ ಗಿಫ್ಟ್ ಓಪನ್ ಮನ್ಪುಗ ಏರ್ ಮಾತ ಹೂ ಮಾತ ಕೊಡ್ತೇನೆ ಇದು ಬೊಂಬೈದ ಕಿರಣ ಕೊಡ್ತೇನೆ ಫ್ರೆಂಡ್ಸ್ ಲಚ್ಚಗು ಗಿಫ್ಟ್ ಏನ ಮೆಗ್ದಿಗ್ಲ ಇಂಚಿನ ಕೊಡ್ದಿತ್ತೇರಿ ಫ್ರೆಂಡ್ಸ್ ಸೇಮ್ ಒಂದು ಬಾಕ್ಸ್ ಒಂದು ಫ್ರೆಂಡ್ಸ್ ಚೇತನಿ ಟೆಂಬಲ್ ಬುಲ್ತೊಂದಿತ್ತಲ್ಲ ಇತ್ತ ಒಂದೊಲ್ಲ ಕಂಡು ವಿಡಿಯೋ ಅದು ಇದು ಲಚ್ಚುನ ಅಜ್ಜ ಕೊನ್ನೆ ಅತ್ತೆ ಲಚ್ಚು ಇವಳೆ ಫ್ರೆಂಡ್ಸ್ ಜಾಯಿನ್ ಶಕ್ತು ದಿನದ ಫ್ರೆಂಡ್ಸ್ ಲಚ್ಚು ಇದು ಎಂಕಲ್ನ ಮಾಮಿ ಕೊಡ್ತೇನೆ ಇದು ಏನು ಅಮ್ಮ ಕೊಡ್ತೇನೆ ಫ್ರೆಂಡ್ಸ್ ಅಲ್ಕತ್ತೆ ಬರ್ತ್ಡೇಗೆ ಪಾಡಿತ್ತ ನಾವು ಒಂದು ಒಲ್ಪಡ್ದು ಮಾರೈತಿ ಸಾರಿ ಫ್ರೆಂಡ್ಸ್ ಓಕೆ ಫ್ರೆಂಡ್ಸ್ ಇದು ಒಂದು ಹೋಗೆ ಇಂದು ಲಚ್ಚುನ ಮಾಮು ಕೊಡ್ತೇನೆ ಎನ್ನ ಕೈ ಟಿಪ್ಪು ನಾವು ಇಂದು ತೇಜು ಮಾಮ್ ಕೊಡ್ತೇನೆ ಬಲ್ಲ ಕೈ ಟಿಪ್ಪು ನಾವು ಕಾರ್ತಿಕ್ ಮಾಮ್ ಕೊಡ್ತೇನೆ ತೊಜಲ್ ಲಚ್ಚು ಮುಂಜಿ ಮಾಮ್ ಕೊಡ್ತೇನೆ ಇದು ದಸ್ತಕ ಕೊಡ್ತೇನೆ ಚಿನ್ನ ಕೊಡ್ತೇನೆ ನನಗೆ ಇಷ್ಟ ಬರುತ್ತೆ ಮಂತ್ಲಿ ಬಾಯ್